ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ. ಇನಿ ಯಾನ್ ಕೊಡೊಂಜಿ ಪಸಾತ್ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗೊಲ ಶೇರ್ ಮಂತೊಂದುಲ್ಲ. ಅವನ್ ಗ್ರಿಲ್ ಚಿಕನ್ ಮನ್ಪರೆ ಮಸ್ತ್ ಈಸಿ ಉಂಡು और आईना सिंपल रीति मनपरे प्रयत्न मंद वीडियो प्लीज़ पूरा तुदायका लाइक मनप्ले ये तापुंडा शेयर मनप्ले निगोना फ्रेंड्स बका फैमिली नोट्टो पसा तुल्लाड़ा सब्सक्राइब मनपंदे पोर्ची सो भले इनिता रेसिपी स्टार्ट मनपुग और तूका नमक ग्रिल चिकन मनपरे नमक इनेना बोर्ड और ऐता विधान तूका एक मनपुनंचा ಗ್ರಿಲ್ ಚಿಕನ್ ಮನ್ಪರೆ ಮಾತೆರ್ ಸುರುಟು ಮೂಲ್ ನಮ ಕೋರಿ ರೆಡಿ ಮಂದ್ಗೆತ್ತೊಂದ ಸೊ ಮೂಲ್ ಯಾನ್ ಯೂಸ್ ಮಂತೊಲ್ಲೆ ಬೋನ್ ವಾಲ ಕೋರಿ और ಒಂದು ಈಸಿಲಿ ನಮಗೆ ಮಾರ್ಕೆಟ್ ತಿಕ್ಕೊಂಡು ಲೆಗ್ ಪೀಸ್ ಬ್ರೆಸ್ಟ್ ಪೀಸ್ ಇವ್ರು ಯೂಸ್ ಮನ್ಪೊಲಿ और ಸೈಜ್ ಒಂತೆ ಮಲ್ಲಾನೆ ದೀಲೆ ದಾಗ ನಮ್ಮ ನೆಕ್ಕ ಗ್ರಿಲ್ ಮಂತೊಂದುಲ್ಲ ಸೊ ಮೂಲ್ ಯಾನ್ ಕೋರಿ ಒಂಜಿ 500 ಗ್ರಾಮ್ ದಾತ್ ಕೋರಿ ವಾಶ್ ಮಂತ್ ರೆಡಿ ಮಂದ್ಗೆತ್ತೊಂದೆ ಸಾಮಗ್ರಿ ನಮಕ್ ಬೋರ್ಡ್ ಮೂಲ್ ಒಂತೆ ದಹಿ ಒಂತೆ ನಮಕ್ ಬೋರ್ಡ್ ಗರಂ ಮಸಾಲಾದ ಪೌಡರ್ ಉಪ್ಪು ನಮ್ಮನ ರುಚಿ ಪ್ರಕಾರ ಒಂತೆ ನಮಕ್ ಮಂಜೋಲ್ದಾಗತ್ತೆ ಉಂಡು ಒಂತೆ ನಮಕ್ ಕೆಂಪು ಮುಚ್ಚಿದ ಪೌಡರ್ ಬೋರ್ಡು ಮೂಲಿಯರ್ ಒಂತೆ ಬಟರ್ ಲಾಗೈತಂದೆ ಬಟರ್ ಲೈಕ್ ಟೇಸ್ಟ್ ಬರ್ಕೊಂಡು ಗ್ರಿಲ್ಡ್ ಅಂಚನೆ ಒಂತೆ ಅದ್ರಕ್ ಲಸುಂದ ಪೇಸ್ಟ್ ಮೂಲ್ ನಮ್ಮ ಒಂತೆ ಸಾಫ್ಟ್ ಲಾಗೈತಂದ ಸ್ಲೋ ಫುಡ್ಲ ಲೈಕ್ ಫ್ಲೇವರ್ ತಿಕ್ಕೊಂಡು ಅಂಚನೆ ಮೂಲ್ ಯಾನ್ ಒಂತೆ ಪುದೀನದ ಇರೆಗೆತ್ತೊಂದೆ और ನೆಕ್ ಒಂತೆ ಯಾನ್ ಚಾಪ್ ಮಂತ್ ಗೆತ್ತೊಂದೆ ಸೊ ಈದ್ ಪೂರ ಸಾಮಗ್ರಿ ಇನಿ ನಮಕ್ ಚಿಕನ್ ಗ್ರಿಲ್ ಮನ್ಪರ ಮ್ಯಾರಿನೇಷನ್ಗೆ ಅಗತ್ಯ ಉಂಡು ಸೊ ನನ್ನ ತೂಕ ನೆಕ್ ಮ್ಯಾರಿನೇಟ್ ಮನ್ಪುನಂಚ ಯಾಂಗೆ ತೊಂದೆ ಮೂಲಿತೆ ಒಂಜಿ ಮಲ್ಲ ಮಿಕ್ಸಿಂಗ್ ಬೌಲ್ ಐತುಲೆ ನಮ್ಮ ದೆಕ್ಕದಿತ್ತಿನ ಪೂರ ಕೂರಿಲ ಪಾಡ್ಬುಡ್ಕ ಇತ್ತೆ ಮೂಲು ಒಂಜಿ ಕೂರಿದ ಪೀಸಡ್ ಮಧ್ಯೆ ಒಂಚೂರು ಕಟ್ಸ್ಕೊಳ್ಲೆ ಕಟ್ ಕೊರ್ನಿಟ್ ಈ ನಾಪುಂಜು ನಮ್ಮ ಮಸಾಲ ಪಾಡುವತ್ತೆ ಅವು ಲಾಯ್ಕು ಉಲಾಯ್ ಬೈತೊಂಡೆ ನಮ್ಮನ ಕೂರಿದ ಗಡಿ ಪೂರ ಮಲ್ಲ ಉಂಡು ಅಂಚಾದ ನೆಕ್ ಮಧ್ಯೆ ಒಂಚೂರು ಕಟ್ ಕೊರೊಲ್ಲೆ और ನೆತ್ತೊಳ್ಳೆ ಲಾಯ್ಕಡ್ ಮಸಾಲ ಪೋತ್ ಕುಲ್ಲುನಾಕ ತೊ ಮೂಲಿರ್ ತೂದಿರೆ ಗೊತ್ತ ಯಾನಂಚ ನೆತ್ತ ಪೂರ ಸೈಡ್ಲ ಒಂತೆ ಕಟ್ ಕೊರೊಲ್ಲೆ ಜಾಸ್ತಿ ಕಟ್ ಕೊರೊಡ್ಚಿ ಒಂತೆ ಹಲ್ಕ ಕಟ್ ನೆಕ್ ಕೊರ್ಲೆ ಮೂಲ್ತುಲೆ ಈತೆ ಉಂಡು ಸೊ ಅಂಚೆ ನಮ್ಮ ಬಾಕಿದ ಪೂರ ಕೋರಿಗ್ಲ ಇಂಚನೆ ಕಟ್ ಮಂತ್ ರೆಡಿ ಮಂತ್ಗೆ ತೊನ್ಗ ಕೋರಿಗೆ ಪೂರ ಲಾಯ್ಕ್ ಕಟ್ ಕೊರ್ದಾಯ್ಬಕ ಮೂಲ್ ಮಾತಾಡ್ಸುಟ್ ನೆತ್ತಲ ಪಾಡ್ಬುಡ್ಕ ನಮ್ಮ ಗೆದ್ದಿತ್ತಿನ ಮಂಜೋಲ್ದ ಪೌಡರ್ ಐಕೆ ನಮ್ಮ ಪಾಡ್ಬುಡ್ಕ ಕೆಂಪು ಮುಚ್ಚಿದ ಪೌಡರ್ಲ ಐಕೆ ಕೂಡ ಗೆದ್ದಿತ್ತಿನ ಗರಂ ಮಸಾಲ ಪೌಡರ್ಲ ಬಿರ್ಕುಬಿಡ್ಲೆ ಅಂಚನೆ ಒಂತೆ ಗೆದ್ದಿನ ಸಾಫ್ಟ್ಲ ಪಾಡ್ಬುಡ್ಲೆ ಐತಲೆ ಒಂತೆ ಅದ್ರಕ್ ಲಸುಂದ ಪೇಸ್ಟ್ ಅಂಚನೆ ನೆಕ್ ಒಂತೆ ಉಪ್ಪು ಬಿರ್ಕದ್ ಬಿಡ್ಲೆ ನಮ್ಮನ ರುಚಿ ಪ್ರಕಾರ ಮಸಾಲ ಪೂರ ಪಾಡ್ದಾಯಾಗ ಮೂಲ್ ಗೆದ್ದಿತ್ತಿನ ನಮ್ಮನ ಫ್ರೆಶ್ ದಹಿ ನೆತ್ತೊಲೆ ಪಾಡ್ಬುಡ್ಕ ಸೊ ಮೂಲಿತ್ತ ಸುರುಕ್ ಒಂತೆ ದಹಿ ಪಾಡ್ದು ನೆಕ್ ಕಲತ್ಗೆ ತೊನ್ವೆ ನನ್ನ ನೆಕ್ ಲೈಕಡ್ ಕಲತ್ಗೆ ತೊನ್ಲೆ ಕೈತ ಹೆಲ್ಪುಡ್ ಈರೆಗ್ ಬೋಡಾಂಡಿ ಸ್ಪೂನ್ ಯೂಸ್ ಮನ್ಪೊಲಿ ಬಟ್ ಸ್ಪೂನ್ ಹೊಡಿ ಈರೆಗ್ ಲೈಕಡ್ ಕಲಪರೆ ಆಪುಜಿ ಮೂಲ್ ನಮ್ಮ ಕೈತ ಹೆಲ್ಪುಡ್ ಒಂಜಿ ಕೂರಿದ ಗಡಿಗೆ ಲೈಕಡ್ ಮಸಾಲ ಪಾಡೋಲಿ ಐತ ಕಟ್ಸಗ್ಲ ಲೈಕಡ್ ಮಸಾಲ ಪೋದು ಉಲಾಯ್ ಕುಲ್ಲೋಣ್ ಸೊ ಪೂರೈಕ್ಲೈತ ಲೈಕಡ್ ಯಾ ಮಿಕ್ಸ್ ಮಂತ್ಗೆ ತೊನ್ವೆ ವರಕ್ ಸೊ ಪೂರಲ ಲಾಯ್ಕಡ್ ಮಸಾಲ ಮಿಕ್ಸ್ ಮಂತಾಗ ಮೂಲ್ ಇತ್ತನ್ ಒಂಜಿ ಅರ್ಧ ಲಿಂಬೆ ಪುಳ್ಳಿದ ಜ್ಯೂಸ್ ನೆತ್ತೊಲೆ ಪುಂಟು ಜ್ಯೂಸ್ ಪಾಡ್ಬಿಡ್ಪೆ ಸರಿ ಲಾಯ್ಕಡ್ ಹಾಫ್ ಲಿಂಬೆ ಪುಲಿ ಯಾಂಡು 2 ಲಿಂಬೆ ಪುಲಿ ಇಜ್ಜಡೆ ವೆನಿಗರ್ಲ ಯೂಸ್ ಮನ್ಪೊಲಿ ಲಿಂಬೆ ಪುಲಿದ ಜ್ಯೂಸ್ ಪಾಡ್ನ್ಯಾಕನೆ ಮೂಲ್ ನಮ್ಮ ಗೆದ್ದಿತ್ತಿನ ಮಿಂಟ್ ಲೀವ್ಸ್ದ ಇರೆ ನೆತ್ತಲೆ ಪಾಡ್ಬುಡ್ಕ ಪೂರಲ ನನ್ನ ನೆಕ್ಕ ಪೂರೇಕ್ಲ ಲಾಯ್ಕಡ್ ಕಲತ್ ಗೆತ್ತೊಳ್ಳೆ ಸೊ ನೆತ್ತ ಮಿಂಟ್ನ ಜೋ ಫ್ಲೇವರ್ ಉಂಡತೆ ಅವು ಲಾಯ್ಕಡ್ ಕೋರಿಗೆ ಪತ್ತೋಡ್ ತು ಏತ್ ಆಪುಣಾತ್ ಲಾಯ್ಕಡ್ ಸ್ಮೂತ್ ಒಂಜಿ ಪೂಜೆಂಕದ ನೆಕ್ ಲಾಯ್ಕಡ್ ಕಲತ್ ಗೆತ್ತೊಳ್ಳೆ ಸೊ ಮೂಲ್ ನಮ್ಮ ಮ್ಯಾರಿನೇಷನ್ ರೆಡಿ ಆತನ ಕೋರಿದ ಲಾಯ್ಕಡ್ ಮಿಕ್ಸ್ ಬಂತು ಸೊ ನನ್ನ ನೆಕ್ ನಮ್ಮ 1 hour ರೆಸ್ಟ್ ಮನ್ಪರೆ ಬುಡ್ಕ और 1 hour ಬಕ ನೆಕ್ ನಮ್ಮ ಲಾಯ್ಕಡ್ ಗ್ರಿಲ್ ಮಂತ್ಗೆ ತೊನ್ಗ ಇರೆಡ ಜಾಸ್ತಿ ಟೈಮ್ ಉಂಡು 2-3 ಗಂಟೆಲ ದಿಯೋಲಿ ಬಟ್ 1 hour ಬಿ ಮೋರ್ ದೆನ್ ಇನಫ್ ನೋ ಪ್ರಾಬ್ಲಮ್ ಸೊ 1 hour ಬಕ ತೂಕ ನಮ್ಮನ ಕೋರಿ ಅಂಚಾತನ್ ಸೊ 1 ಗಂಟೆ ಆತ್ ಪೋತುಂಡು और ನಮ್ಮನ ಮ್ಯಾರಿನೇಷನ್ ರೆಡಿ ಆತನ್ ಗ್ರಿಲ್ಗೋಸ್ಕರ ಸೊ ನನ್ನ ನೆಕ್ ನಮ್ಮ ಗ್ರಿಲ್ ಮಂತ್ಗೆ ತೊನ್ಗ ಕೋರಿಗೆ ಲಾಯ್ಕಡ್ ಅವು ಯಾನಿರೆ ತೋಜಾವೆ ಅಂಚ ಅನ್ಪುನಿತ್ತೆ ಬಲ್ಲೆ ಮಾತೆರ್ ಸುರುಟ್ ಮೂಲಿ ಯಾನಿತ್ತೆ ಒಂಜಿ ಗ್ರಿಲ್ ಪ್ಯಾನ್ಗೆ ತೊಂದೆ ಒಂದು ಈಸಿಲಿ ಮಾರ್ಕೆಟೆಡ್ ಅವೈಲೇಬಲ್ ಉಂಡು ನೆತ್ತ ಮಧ್ಯೆ ಇಂಚ ಲೈನ್ಸ್ ಉಂಡು और ರೈಟ್ ಗ್ರಿಲ್ ಆಪುಂಡು ಲಾಯ್ಕಡ್ ಈಸಿಲಿ ಸೊ ಮೂಲ್ ನೆಕ್ ಒಂಜಿ 5 minutes ಗೋಸ್ಕರ ನಮ್ಮ ಫಸ್ಟ್ ಪ್ರೀ ಹೀಟ್ ಮನ್ಪುಗ ನಮ್ಮನ ಗ್ರಿಲ್ ಪ್ಯಾನ್ ಒಂತೆ ಲಾಯ್ಕಡ್ ಬೆಚ್ಚ ಆಯ್ನಾಕನೆ ಮೂಲ್ ನಮ್ಮ ಒಂತೆ ಸುರುಟಿ ಎಣ್ಣೆ ಪಾಡ್ಬುಡ್ಕ ನೆತ್ತ ಮಿತ್ತು ಸೊ ಮೂಲೆ ಒಂತೆ ಎಣ್ಣೆ ಆ್ಯಡ್ ಮಂತೊಂದುಲ್ಲೆ ಪ್ಯಾನ್ದೊಲೆ ನೆಕ್ ಲಾಯ್ಕಡ್ ಒಂಚೂರು ಸ್ಪ್ರೆಡ್ ಮಂದ್ಗೆ ತೊಲ್ಲೆ ಆಲ್ ಓವರ್ ದ ಪ್ಯಾನ್ ಬ್ರಷ್ ದ ಹೆಲ್ಪಡ್ ಐಕೆ ನಮ್ಮೆತ್ತೆ ಒಂತೆ ಬಟರ್ಲ ಆ್ಯಡ್ ಮಂತ್ ಬುಡ್ಕ ಸೊ ಮೂಲ್ ಒಂತೆ ಬಟರ್ಗೆತ್ತೆ ನೆಕ್ ಪೂರೇಕ್ಲ ಪ್ಯಾನ್ದ ಮಿತ್ತಿಯನ್ ಸ್ಪ್ರೆಡ್ ಮಂತ್ ಉಡ್ಪೆ ಲಾಯ್ಕಡ್
ನನ್ನ ನೆತ್ತೊಲೆ ನಮ್ಮ ಒಂಜಿ ಕೂರಿಗೆ ಮೆಲ್ಲ ಮೆಲ್ಲ ಪ್ಲೇಸ್ ಮಂತ್ಗೆ ತೊಂಗ ಓವರ್ ಕ್ರೌಡಿ ಮನ್ಪೋಡ್ಚಿ ವರನೆ ಪೂರ ಕೂರಿ ಪಾಡಿಯಡ ಕೋರಿದ ನೀರು ಬುಡ್ರೆ ಸುರು ಆಪುಂಟು ನಮಕ್ ಬೇಸಿಕ್ಲಿ ಗ್ರಿಲ್ ಮನ್ಪುರೋಣ ತವು ಲೈಕಡ್ ಗ್ರಿಲ್ ಆಪುಜಿ ಸೊ ಗ್ಯಾಸಿಗೆ ಹೈ ಫ್ಲೇಮ್ ಮಂತದ್ದು ಒಂಜಿ 5 ನಿಮಿಷಗೋಸ್ಕರ ನೆಕ್ ಲೈಕಡ್ ಕೋರಿಗೆ ಗ್ರಿಲ್ ಮಂತ್ಗೆ ತೊನ್ಲೆ ಒಂಜಿ ಸೈಡ್ ಲೈಕಡ್ ಗ್ರಿಲ್ ಆಯ್ನಾಕನೆ ನಮ್ಮ ನೆಕ್ ಮೆಲ್ಲ ಮೆಲ್ಲ ಟರ್ನ್ ಮಂತದ್ದು ಬಕ್ಕೊಂಜಿ ಸೈಡ್ಲ ಲೈಕಡ್ ಗ್ರಿಲ್ ಮಂತಿಗೆ ತೊನ್ಗ ನನ್ನ ಗ್ಯಾಸ್ಗೆ ಮೀಡಿಯಂ ಫ್ಲೇಮ್ ಹಿಡ್ದಿದೆ ನೆಕ್ ಪೂರೇಕ್ಲ ಲೈಕಡ್ ಗ್ರಿಲ್ ಮಂತ್ಗೆ ತೊನ್ಲೆ ಸೊ ಮೂಲ್ ನೆಕ್ ನಮ್ಮ ಮೆಲ್ಲ ಮೆಲ್ಲ ಟರ್ನ್ ಮನ್ಪುಗ और ನೆಕ್ ಒಂಜಿ 10 ನಿಮಿಷಗೋಸ್ಕರ ಇಂಚಿನ ಲೈಕಡ್ ಗ್ರಿಲ್ ಮಂತ್ಗೆ ತೊನ್ಗ ಅಂಚೆ ನಮ್ಮ ನೆಕ್ 4 ಸೈಡ್ಲ ಲೈಕಡ್ ಮೆಲ್ಲ ಮೆಲ್ಲ पूरा साइडला लायकड ग्रिल मंत घेतोनगा कोडोंते 10 निमिष सो ओवरऑल नेक म्हणजे 20 मिनिट्स बोर्ड लायकड ग्रिल आवरे सो चिकन ग्रिल नमन रेडी आतंडो लायकड पूरा साइडला ग्रिल मंतद सो यानित नेक ट्रांसफर मंतुड बेते प्लेट और नना यानी प्लेटिंग मंतो जो नमन चिकन ग्रिल अंचातनन चिकन ग्रिल मंत रेडी आतंड और मस्त टेस्टी ला आतंड नेता मित इरुवंत चाट मसाला बका बटर पार्द सर्व मनपोली यान नेक पुदीना चटनी दोट लायकड सर्व मनतोंदुल्ले ऐते रेसिपी ला मस्त ಈಸಿ ಉಂಡು ಇರೆಕ್ ಪುದೀನಾ ಚಟ್ನಿ ಮಿಂಟ್ ಲೀವ್ಸ್ ದ ಚಟ್ನಿ ದ ರೆಸಿಪಿ ಬೋಡಾಂಡ ಕಮೆಂಟ್ ಸೆಕ್ಷನ್ ಬರೆದ್ ಪನ್ಲೆ ಯಂಕ್ ನೆಕ್ಸ್ಟ್ ವಿಡಿಯೋ ನ ಐತ ಮಿತ್ತೆ ಮನ್ಫೆ ಸೊ ಗ್ರಿಲ್ ಚಿಕನ್ ನಮ್ಮನ ಮಸ್ತ್ ಟೇಸ್ಟಿ ಆತನ್ और मस्त ಈಸಿ ರೆಸಿಪಿ ಸೊ ಇಲ್ಲ ಟ್ರೈ ಮನ್ಪ್ಲೆ और इन कमेंट सेक्शन बरेत पनले निगले एना रेसिपी अंचा आतंड वीडियो पूरा तुदा का लाइक मन प्ले ये तापुला शेयर मन प्ले निगोला फ्रेंड्स फैमिली नोटो पसा तुलोड़ा वीडियो सब्सक्राइब मन पंदे पोर्ची सो ನನ್ನ ಮತ್ತಿಕ ಕುಡಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಇಲ್ಲಡ್ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್